ಹಾಯ್ ಮಾತೆರೆಗ್ಲ ಸೊಲ್ಮೇಲು ಬೊಕ್ಕ ಎಲ್ಲ ಒಂಜಿ ಎಂಕ್ಲ ಇಲ್ಲಾಡ್ ನವರಾತ್ರಿ ಪೂಜೆ ಅವರಂಡು ಪಂಡ ಐನೆನ ಪೂಜೆ ಅಂಚ ಮಾತೆರ್ಲ ಇನಿ ಒಂತೆ ಬಿನ್ನೆರು ಬೈದೆರ್ ಐಕ್ ಇನಿ ಬೈಯಾಡ್ ಜೋಕ್ಲು ಮಾತಿತ್ತೆರ್ ಅಂಚ ಒಂಜಿ ಪಾನಿಪುರಿ ಮಲ್ಪುಗಂದು ಅಂದಾಜಿ ಮಲ್ತೆ ಅಂಚ ಪಾನಿಪುರಿ ಮಲ್ತದು ಕನತ ದೀದಿತ್ತ ಒಂದು ಪಟ್ಟೊಡತಿ ಐಕ್ ಪೂರ ಯಾನ್ ಪಾಡ್ದು ಕೊರ್ಪಂದು ಲೋಟೆಗ್ ಈತ ಒಂಜಿ ಪಾನಿನ ಪಾಡೊಂದುಲ್ಲೆ ಅಂಚನೆ ಪೂರಿನ್ಲ ರೆಡಿ ಮಲ್ತ್ ಕನತ್ ತೀತೆ ಇತ್ತೆ ಏನ ರಡ್ಡ್ ಜೋಕ್ಲುಲ್ಲೆ ರಾನ್ ಜೋಕ್ಲು ಆಕಂಡ ಪೂರ ಕೊರ್ರೆ ಕೊರ್ಪೆ ಅಂಚ ಶ್ರವಣಂದು ಅಲ್ಲ ಕೊರೊಂದುಲ್ಲೆ ಮಾತೆರೆಗ್ಲ ಅಂಚ ಮಾತೆರ್ಲ ಇತ್ತೆ ಒಂಜಿ ಪಾನಿಪುರಿ ತಿಂದದ ಇನಿ ರಾತ್ರಿ ಜಿಪ್ಪುನು ಅಂಚ ಬೊಕ್ಕ ಇತ್ತೆ ಒಂಜಿ ಪಾನಿಪುರಿ ಆದು ಒಣಸಾದ ಅಂಚ ಮಾತೆರೆಗ್ಲ ಕೊರೊಂದುಲ್ಲೆ ತುಲೆ ಎಂಚಾತನ ಪಂಡ ನೆಟ್ಟು ನೀರುಳ್ಳಿ ಕಟ್ ಮಲ್ತಿನ ಒಂತೆ ಕಮ್ಮಿ ಆಂಡ ಐಕ್ ದಾನ ಮಲ್ತೆ ಪಂಡ ಪೂರ ಐಕೆ ಮಿಕ್ಸ್ ಮಲ್ತೆ ಕೂಡ ಐಕೊಂಜಿ ಬೇತನೆ ಮಿಕ್ಸರ್ ಪೂರ ಪಾಡ್ದುಜಿ ಸೇಮೆ ಜಿರ ಸೇಮೆ ಪೂರ ಪಾಡ್ಬೇಕು ಅಂಚ ಪಾಡ್ದಜಿ ಪಾನಿಪುರಿ ಮಾತ್ರ ಮಲ್ದಿನಿ ಅಂಚ ಪಾನಿಪುರಿ ಮಲ್ತದ ಮಾತ್ರ ಬಾಜಿ ಬಿಡ್ತಿದ್ದು ಖುಷಿಯಾಡ್ ಅಂಚ ಒಂಜಿ ಮೈತಿಡಿ ಬೈದರು ಈ ಸರ್ತಿ ಒಂತೆ ಸಿಸ್ಟಮ್ ಚೇಂಜ್ ಯಾವ್ದೇ ಗೊತ್ತುಂಡೆ ಈ ಸರ್ತಿ ಒಂಜಿ ಪೂಜೆ ಮುರಾಣಿ ಆನಿ ಕೇರ್ನಾಗ ನನ್ನ ಪಗೇಲ್ಡೆ ಮಲ್ಪಲೆ ಬಂಡೇರ ಅವೆಂತೋದು ಈ ಸರ್ತಿ ಕಾಂಡೆ ಕಲಶ ಏರ್ತು ಮಧ್ಯಾಹ್ನಗ ಪೂಜೆ ಈತ ಒಂಜಿ ನೈವೇದ್ಯ ಪೂರ ಸಮರ್ಪಣೆ ಮಲ್ಪರಿಪ್ಪುಣತಿ ಅವು ಮಧ್ಯಾಹ್ನಗ ಬೊಕ್ಕ ಬೈಯಾಡ್ಲ ಪೂಜೆ ಉಂಡು ಬೈಯಾಡ್ಲ ಅಂಚನೆ ಮಧ್ಯಾಹ್ನ ಮಲ್ತಿನಲ್ಕನೆ ಮಲ್ಪರಂಡು ನೈವೇದ್ಯದ ಬದಲಿಗೆ ಬೇತ ಸಮರ್ಪಣೆ ಮಲ್ಪರಂಡು ದೇವರಿಗೆ ಫಲವಸ್ತು ಬೊಕ್ಕ ಒಂಜಿ ಪಂಚಕಜ್ಜಾಯ ಅಂಚನೆ ಕೂಡ ಒಂಜಿ ಪರ್ಂದದ ಒಂಜಿ ಐಕೆಂಚಿನ ಪನ್ಪೆರ ಅವೊಂಜಿ ಮಾತ ಅಂಚ ಸಮರ್ಪಣೆ ಮಲ್ಪರೆಗುಂಡು ಇತ್ತ ಒಂದು ಕಾಂಡದ ಪೂಜೆ ಉಂಡು ಕಾಂಡ ಉಂಡತೆ ಕಲಶ ಏರಂಡಿತ್ತ ಕಲಶ ಏರ್ದು ಇತ್ತ ನನ್ನ ದೃಷ್ಟಿ ಪುರ ನನ್ನ ಕುರುಡುತ್ತಲೆ ಅಂಚ ಇತ್ತ ಕಲಶ ಏರ್ದು ಈತ ಒಂಜಿ ಪೂಜೆಗೆ ಮಾತ್ರ ರೆಡಿ ಮಲ್ತೊಂದುಲ್ಲೇರು ತೀರ್ಥ ಮಾತ್ರ ಮಲ್ತೊಂದುಲ್ಲೇರು ಮತ್ತು ಫಸ್ಟ್ ಒಂಜಿ ಶುದ್ಧ ಪೂರ ಮಲ್ತದ್ದು ಬೊಕ್ಕ ಮಾತ್ರ ಸ್ಟಾರ್ಟ್ ಮಲ್ಪುಂಡು ಅಂಚಿತ್ತೆ ಶುದ್ಧ ಆಂಡ್ ಶುದ್ಧ ಅದು ಇತ್ತ ಕಲಶ ಏರ್ಂಡು ಕಲಶ ಏರ್ದು ಪೂಜೆ ಮಾತ್ರ ಮಲ್ತೊಂದುಲ್ಲೇರು ಇದನ್ನು ಮಧ್ಯಾಹ್ನದ ಪೂಜೆಗೆ ಇತರನ ಸಮರ್ಪಣೆಗೆ ಪಂಚಗಜ್ಜೆಗೆ ಒಂದೊತ್ತೆ ಸಮರ್ಪಣೆ ಮತ್ತು ಅಡುಗೆ ಪೂರ ಅದು ಸಮರ್ಪಣೆ ಮಲ್ಪರೆ ಕನತು ದೀತಂಡು ಅಂಚ ಸಮರ್ಪಣೆ ಮಲ್ಪನಾಗ ಒಂಜಿ ಈ ರೀತಿ ನಮ್ಮ ಕುಂಟು ಅಡ್ಡ ಪತ್ತನ ಒಂಜಿ ಕಾರ್ಯಕ್ರಮ ಉಂಡು ಅಂಚ ಜೋಕುಲು ರಡ್ಡು ಕುಂಟು ಅಡ್ಡ ಪತ್ತದೇರು ಬೊಕ್ಕ ಮಧ್ಯಾಹ್ನಗ ನಮ್ಮ ಎಂಚ ಮಲ್ಪುವ ತುಲಿ ಅವೇ ನಮ್ಮನೆ ಪಯ್ಯಾಡ ಮಲ್ಪರೆಗ್ಲ ಉಂಡು ಆಂಡ ಒಂದೊಂಜಿ ಮಾತ್ರ ಇಜ್ಜಿ ಓವು ನೈವೇದ್ಯ ಸಮರ್ಪಣೆ ತೆಜ್ಜಿ ಅಂಚತೆ ಒಂಜಿ ನೈವೇದ್ಯ ಸಮರ್ಪಣೆ ಮಲ್ತ ಈಗ ಪೂಜೆ ಮತ್ತು ಮಲ್ತೊಂದುಲ್ಲೇರು ನಂಗೆ ಮಾತ್ರ ತೂವರೆಗಜ್ಜಿ ನಂಗೆ ಒಂಜಿ ಕುಂಟಡ್ಡ ಬತ್ತದೇರು ಅಂಚ ಬೊಕ್ಕ ನಿಕ್ಲ ಅಲ್ಪ ಎಂಚ ಮಾತ ಕ್ರಮ ಉಂಡು ಪಂಡ ಗೊತ್ತುಜಿ ಎಂಕಲ ಇಲ್ಲಡೆ ಈ ರೀತಿ ಮಲ್ತೊಂದು ಎಂಕಲ ಇಲ್ಲದ ಪೂಜೆನ ದುಂಬುಲ ಒಂಜಿ ಸರ್ತಿ ತೋಚ್ಪಾದೆ ಆಂಡ ಪೂರ ಈತು ಫುಲ್ ತೋಚ್ಪಾದ ಇತ್ತಜ್ಜಿ ಅದಕ್ಕೋಸ್ಕರ ಈ ಸರಿ ಒಂಜಿ ಸಿಂಪಲ್ ಆದ ಒಂದೊಂದು ಪೂರ ತೋಚ್ಪಾಗ ಪಂಡ ತೋಚ್ಪ ಒಂದೊಲ್ಲೆ ಬೊಕ್ಕ ಮಲ್ಪನ ಟಚ್ ಕಡಿಮೆ ಇಪ್ಪು ಮಾತು ಒರಿಯರು ಒಂದೊಂಥರ ಮಲ್ಪನ ಕ್ಲಿಪ್ಪುಂಡು ಬಟ್ರ್ ಬಾತ್ ಮಲ್ಪನ ಒಂಥರ ಬೇತಿಪ್ಪು ಅಂಚ ಮತ್ತೆ ಹೆಚ್ಚು ಕಡಿಮೆ ಇಪ್ಪು ಅಣ್ಣ ಎಂಕಲ್ ಮಲ್ಪನ ರೀತಿ ನಿಕ್ಲೆ ತೋಜ ಒಂದೊಲ್ಲೆ ನಿಕ್ಲೆ ಇಷ್ಟ ಆಪ್ನು ನಿನ್ನ ನನ್ನತ್ತೆ ಒಂದು ಮಧ್ಯಾಹ್ನದ ಪೂಜೆದ ಒಂಜಿ ಕಾರ್ಯಕ್ರಮ ನನ್ನ ಈತ ಆರತಿ ಪೂರ ಆವಡು ಒಂದೀತ ತುಲೆ ಸಮರ್ಪಣೆ ಮಲ್ತಿನ ನನ್ನ ಪತೊಂದು ಪೋಡಾತೆ ಉಲಾಯಿ ಪತೊಂದು ಇದು ಅಲ್ಪ ಶುದ್ಧ ಮಲ್ಪರಂಡು ಅಂಬಿ ಪಾಡ್ದು ಪೂರ ಅಂಬಿ ಕೊನತ್ತದು ಅವೇನು ಪಾಡ್ದು ಶುದ್ಧ ಮಲ್ಪರೆಗೊಂಡು ಅಂಚ ಒಂದೇ ನೈವೇದ್ಯದ ಪತೊಂದು ಪೋಂದುಲ್ಲ ತುಲೆ ಒಂದು ಯಾನೆ ನೈವೇದ್ಯದ ವಾಪಸ್ ಪತೊಂದು ಪೋದು ಉಲಾಯ್ದು ಇದು ಒಂದು ಬೊಕ್ಕ ದೇವರಿಗೆ ಮಾತೆರೆಗ್ಲ ಒಂಜಿ ಬಳಸ್ತಿಪ್ಪುನಂಚಿನ ಕಾರ್ಯಕ್ರಮಕ್ಕಲ ಬಳಸರೆಗುಂಡು ಅಂಚನೆ ಮಾತೆರೆಗ್ಲ ಒಂದು ಪ್ರಸಾದ ರೂಪವಾದ ಮಾತೆರೆಗ್ಲ ಕೊರಿಯರೆಗ್ಲ ಉಂಡು ಅಂಚ ಒಂದು ಪಂಡ ಕುಟುಂಬದಕ್ಲೆಗೆ ಮಾತೆರೆಗೆ ಅಂಚ ಇತ್ತ ಮಧ್ಯಾಹ್ನದ ಪೂಜೆಗೆ ರೆಡಿಯಾಡು ಒಣಸು ದೇವರಿಗೆ ನೈವೇದ್ಯ ಕೊರ್ದಾದು ಒಂದು ಉಲಾಯ್ದತ್ತ ಪೂಜೆ ರೆಡಿ ಆವೊಂದುಂಡು ಪೂಜೆದ ಲಂಚನೆ ಪೂರ ಯಾನು ಪಾಡ್ದಚ್ಚಿ ದಾಯಪಂಡ ಮಸ್ತ್ ಆರತಿ ಒಂಜಿ ಗಂಟೆ ಪೊರ್ತು ಪೂಜೆ ಆಪ್ನೆಟ್ಟ ಹತ್ರ ನಿಕ್ಲೆ ಒಂಜಿ ಗಂಟೆ ತೋಚ್ಪಾರ ಆಪ್ತೈತಿ ಅದಕ್ಕೋಸ್ಕರ ಕಟ್ ಮಲ್ತು ಒಂಚೂರು ಚೂರು ಮಲ್ತೊಂದುಲ್ಲೆ ನಿಕ್ಲೆ ಇಷ್ಟ ಆಪ್ನೊಂದೇನು ಒಂದು ಮಧ್ಯಾಹ್ನದ ಪೂಜೆ ನಾನು ಅಂಚನೆ ರಾತ್ರದ ಪೂಜೆ ಎಲ್ಲ ಉಂಡು ರಾತ್ರಿ ಪಂಡ ಮಧ್ಯಾಹ್ನದ ಒಂದು ಸುರುಟು ಭಜನೆ ಪುರ ಇತ್ತು ಐತೆ ಅಂದಿತ್ತಿಜ್ಜಿ ದಾಯಪಂಡ ರಾತ್ರದ ಭಜನೆ ಉಂಡತ್ತೆ ಅವು ತೋಚ್ಪಾಗಂದು ಅಂಚಿತ್ತೆ ಒಂದು ಮಾತೆರೆಲ್ಲ ಪ್ರಾರ್ಥನೆಗೆ ಉಂತುದೇರು ಭಜನೆಗೆ ಪೂಜೆಗೆ ಮತ್ತು ಉಂತುದು ತೂ ಒಂದುಲ್ಲ ಮಸ್ತ್ ಜನ ಅಜ್ಜಿ ಎಂಗಲ ಕುಟುಂಬದಕ್ಕಲು ಮಾತ್ರ ಬೇತಪಿದ ಇದು ಏರಿಗ್ಲ ಜನ ಪಂತಜ್ಜಿ ಪಂಡ ಮಾತಾ ಕೋಡಿಡ್ಲ ಇತ್ತಿನ ಕಾರಣ ನೆರೆಕರ ತಕ್ಲೆಗ ಪೂರ ಪಂತಜಿ
ದೇಪಂಡ ಮಾತಾ ಅಲ್ಪ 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 ಮಾತಾ ಕೊಡಲ್ಲ ಶಾರದ ದೀಪರು ಅಂಚನೆ ಪೂಜೆ ಉಂಡು ಮಹಾಮಾಯ ದೇವಸ್ಥಾನದ ಮತ್ತು ಮಧ್ಯಾಹ್ನದ ಮಂಗಳಾರತಿ ಪೂಜೆದ ವಿಶೇಷತೆ ಕಾರಣ ಕಲಶ ಎಂದು ಮಧ್ಯಾಹ್ನದ ಪೂಜೆ ಮಧ್ಯಾಹ್ನದ ಪೂಜೆ ಮಾತು ಒಳಸಾಯಿ ಒಕ್ಕ ಕೂಡ ಅಂಚನೆ ಅಂಚನೆ ಕೂಡ ಊರ ಕೂಡ ಶುದ್ಧ ಅದು ಮಾತೆಲ್ಲ ಮೀಸು ಕೂಡ ಇಷ್ಟ ಆಗ್ತದೆ.
ಮಂಗಳಾರತಿ ಅವನುಂಡು ನಿಕ್ಲಿಗೆ ಇಷ್ಟ ಆಡನೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬಿದ್ರ ಸಬ್ಸ್ಕ್ರೈಬ್ ಮಲ್ಜರಾಕ್ ಮಲ್ಪಲೆ ಎಲ್ಲ ತಿಕ್ಕು ಎಡ್ಡೆ ಬಿಡುಡು ಬಾ